ಭೀಷ್ಮಾಷ್ಟಮಿರ್ದಾದು ಅಯೋಧ್ಯೆಡು ಶ್ರೀ ಪೇಜಾವರ ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮಿಲೆನ ಮುತಾಲಿಕೆಟ್ ವಿಶೇಷ ಪೂಜೆ ನಡೆತಂಡು ಪುಲ್ಯಕಾಂಡನೆ ಪಟ್ಟದ ದೇವರಿಗೆ ಇಸೇಸ ಪೂಜೆ ಬೊಕ್ಕ ಭೀಷ್ಮಗ್ ಅರ್ಘ್ಯ ಸಮರ್ಪಣೆ ಮಲ್ತದು ಐದು ಬೊಕ್ಕ ಗಾಂಗೇಯ ಭೀಷ್ಮನ ಸ್ಮರಣಾರ್ಥ ರಜತ ಕುಂಬಡು ಪವಿತ್ರ ಗಂಗೋದಕನ ದಿಂಜಾದ್ ಗಂಗಾ ಪೂಜೆ ನಡಪಾಯಿರು ಬೊಕ್ಕ ಮಠೋತ್ತ ಶಿಷ್ಯರು ಬೊಕ್ಕ ಭಕ್ತರೆಡ್ದು ವಿಷ್ಣು ಸಹಸ್ರನಾಮ ಪಾರಾಯಣದ ಒಟ್ಟುಗು ಮೆರವಣಿಗೆಡು ಗಂಗಿನ ಅಯೋಧ್ಯೆ ರಾಮ ಮಂದಿರದ ಯಾಗಶಾಲೆಗೆ ಕನತಿರು ಅಲ್ಪ ವೈದಿಕರೆಡ್ದು ಬೇತೆ ಬೇತೆ ಹೋಮ ಹವನ ಬೊಕ್ಕ ಸ್ವಾಮಿಲು ಕಲಶಾರಾಧನೆ ಕಲಶ ಪೂಜೆಲು ನಡಪಾದು ಕೊರಿಯರು ಶ್ರೀ ಬಾಲರಾಮಗ್ ಗಾಂಗೇಯ ಭೀಷ್ಮಾಚಾರ್ಯರ್ನ ಪ್ರೀತ್ಯರ್ಥವಾದ ಗಂಗಾಭಿಷೇಕ ಮಲ್ತದು ಅರಿಕೆ ಮಲ್ತೊಂಡಿರು.